ಫ್ರೆಂಡ್ಸ್ ಎಂಚಲ್ಲರ್ ಪೂರೆಲ್ಲ ಇನ್ನಿದಾದ ಗೊತ್ತಿನ ಫ್ರೆಂಡ್ಸ್ ಒಂಜಿ ಸುಲಭವಾದ ಒಂಜಿ ಸ್ನ್ಯಾಕ್ ರೆಸಿಪಿ ದೊಟ್ಟಿಗೆ ಅನ್ ಬೈದೆ ಬಾರಿ ಸುಲಭಡೆ ಮನ್ಪೊಲಿ ನಮಕ್ ಒಂಜಿ ಇಲ್ಲಾಗಿರಲ್ಲ ಬಿನ್ನೇರ್ ಬತ್ತೇರ್ನ ಸಡನ್ ಆತಿ ಸ್ನ್ಯಾಕ್ ರೆಸಿಪಿನ ಮಲ್ತ ಕೊರೊಲಿ ಬೈಯದ ಚಾಗ್ಲದೇನು ಮನ್ಪೊಲಿ ಸೊ ಅವೆಂಚ ಮಲ್ಪೊನ್ ಪಂದಿ ಅನ್ನಿಕ್ಲನೊಟ್ಟಿಗೆ ಶೇರ್ ಮಲ್ಪ ಫ್ರೆಂಡ್ಸ್ ಅಂಚನೆ ಇನಿತ ವಿಡಿಯೋ ಇಷ್ಟ ನಿಕ್ಲು ಪ್ಲೀಸ್ ಲೈಕ್ ಮನ್ಪ್ಲೆ ನಿಕ್ಲ ಫ್ರೆಂಡ್ಸ್ ಫ್ಯಾಮಿಲಿ ಪೂರೇನೊಟ್ಟಿಗೆಲ್ಲ ಶೇರ್ ಮನ್ಪ್ಲೆ ಅಂಚನೆ ಅಂದರೆ ಫಸ್ಟ್ ಟೈಮ್ ಎನ್ನ ವಿಡಿಯೋ ತೋಂದಿಲ್ಲರ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಫ್ರೆಂಡ್ಸ್ ಇನಿತ ವಿಡಿಯೋನು ಸ್ಕಿಪ್ ಮನ್ಪಂದೆ ತೂಲೆ ಬಲೆ ಸ್ಟಾರ್ಟ್ ಮನ್ಪಕ ಇನಿತ ವಿಡಿಯೋನು ಎಂಚ ಮಲ್ಪುನಿ ಈ ಕ್ವಿಕ್ ಆ್ಯಂಡ್ ಈಸಿ ಸ್ನ್ಯಾಕ್ ರೆಸಿಪಿ ಪಂದು ಎಗ್ ಪೂರಿ ಪಂದಿ ಅನ್ನಕ್ಕೆ ಪುದರ್ದೀತೆ ಎಂಕ್ ದಾದ ಪುದರ್ದಿ ಓಡ್ ಪಂದು ಗೊತ್ತು ಜಂಡು ಅಂಚೆ ಎಗ್ ಪೂರಿ ಪಂದು ಪುದರ್ದೀತೆ ಮುನ್ನ ಆಂಟಿನಿಲ್ಲಲ್ ಮಂತಿನ ಅಂಚಿನ ರೆಸಿಪಿ ಮುರನಿ ಪೋದಿತ್ತ ಅಂಬೇರ್ನ ಚಿಕ್ಕಪ್ಪನಿಲ್ಲಾಗ ಅಪ್ಪಗ ಆಂಟಿ ರೆಸಿಪಿ ಮಲ್ತೇರು ಅಂಚ ಅವೇನೊಂಜಿ ನಿಕ್ಲನೊಟ್ಟಿಗೆಲ್ಲ ಶೇರ್ ಮಲ್ಪಗ ಪಂದು ಇತ್ತೇನು ಈ ರೆಸಿಪಿ ಮಲ್ಪೆರೆ ನೆಕ್ ಒಂಜರೆ ಕಪ್ಪುದಾದ ಮೈದಾ ಪೊಡಿ ಬೊಕ ರುಚಿಗೆ ತಕ್ಕನಾದ ಉಪ್ಪು ಪಾಡೊಂದೆ ಇತ್ತೆ ನಮ್ಮ ರಡ್ಡ್ ತೆತ್ತಿ ಪಾಡೊಂದುಲ್ಲ ಫಸ್ಟ್ಗ ತೆತ್ತಿ ಪಾಡ್ನ ಮಸ್ತ್ ಸಾಫ್ಟ್ ಆದ ಬರ್ಪುಂಡು ಈ ರೆಸಿಪಿ ಪಂದು ರಡ್ಡ್ ತೆತ್ತಿ ಪಾಡೊಂದುಲ್ಲ ಫಸ್ಟ್ಗ ತೆತ್ತಿ ಜಾಸ್ತಿಲ ಪಾಡೊನುಲಿ ಅಂಡ್ ನಮಕ್ ರಡ್ಡ್ ಯಾವುಂಡಿತ್ತೆ ಏನು ಒಂಜರೆ ಕಪ್ಪುದಾದ ದೆತೊಂದೆತ ಮೈದಾ ಅಂಚಾದ್ ನೆಕ್ ರಡ್ಡ್ ತೆತ್ತಿ ಯಾವುಂಡು ಇತ್ತೆ ಶೋಕು ಮಿಕ್ಸ್ ಮಲ್ತನೋಡು ತೆತ್ತಿ ಫುಲ್ ಮೈದಾದೊಟ್ಟಿಗೆ ಮಿಕ್ಸ್ ಆಡು ಉಪ್ಪು ತೆತ್ತಿ ಮೈದಾ ಪೂರ ಬೊಕ ನೆಕ್ ಚೂರು ಸಕ್ಕರೆ ಪಾಡೊನುಡು ಇಂಕ ಮುಲ್ಪ ರಡ್ಡ್ ಚಮಚದಾದ ಸಕ್ಕರೆ ಪಾಡೊಂದ ಇತ್ತೆ ಶೋಕ್ ಮಿಕ್ಸ್ ಮಲ್ತನೋಡು ತೆತ್ತಿ ಸಕ್ಕರೆ ಉಪ್ಪು ಮೈದಾ ಪೂರ ಶೋಕು ಹೊಂದು ನಂಚನೆ ಮಿಕ್ಸ್ ಮಲ್ತನೋಡು ಗಂಟು ಉಪ್ಪೆರ ಬಲ್ಲಿ ಮಿಕ್ಸ್ ಮಲ್ತೊನ್ನಗ ಇಂಚೋರ ಮಿಕ್ಸ್ ಆಯ್ ಬುಕ್ಕ ಇತ್ತೆ ಚೂರು ಚೂರೆ ನೀರು ಪಾಡೊಂದು ಮಿಕ್ಸ್ ಮಲ್ತೊಂದು ಪೋಡು ಒಂಜಿ ಹದ ಬನ್ನೇಟ ಇತ್ತೆ ಶೋಕ್ ಮಿಕ್ಸ್ ಮಲ್ತೊಂದುಲ್ಲ ಗಂಟು ಪೂರ ಏರ ಬಲ್ಲಿ ಆಯ್ತಾ ಅಂಚ ಚೂರು ಚೂರೆ ನೀರು ಪಾಡೊಂದು ಮಿಕ್ಸ್ ದೋಸೆ ಬ್ಯಾಟ್ರ್ ಬರ್ಪುನತ ನಮಕ್ ಆ ಹದಕ್ಕೆ ನಮ್ಮ ಮಿಕ್ಸ್ ಮಲ್ತನೋಡು ತುಲೆತ ಆಂಟಿನ ರೆಸಿಪಿ ಅಂಚ ಆಂಟಿ ಮಿಕ್ಸ್ ಮಲ್ತೊಂದುಲ್ಲೆರ್ ಇಂಕ್ಲ ಹೆಲ್ಪ್ ಮಲ್ತ ಚೂರರಿಗೆ ತುಳಿತೆ ಫಸ್ಟ್ಗೆ ಇಂಚೂರ ಕೈಟ್ ಮಲ್ತದ ಬೊಕ್ಕ ನಮ್ಮ ಕೈಯಲ್ಲಿ ಮಲ್ತೊಂಡ ಫಸ್ಟ್ ಗೊರ ಕೈಟ್ ಮಿಕ್ಸ್ ಮಲ್ತದ ಫಸ್ಟಿಗೆ ಬೊಂಡ ಕೈಟೇ ಮಲ್ಪೊಡು ಬಂದಿಜ್ಜಿ ನಮಕ್ ಇಂಚ ಬೊಂಡ ನಮಕ್ ಇಂಚ ಇಷ್ಟ ಅಂಚ ಮಲ್ತೊಂಡ ಮತ್ತೆ ಇಂಚ ಮಂತ ಒಂತ ಗಟ್ಟಿ ದಪ್ಪ ಆದುಪ್ಪೊಡು ದೋಸೆದ ಹದ ನಮ್ಮ ದಪ್ಪ ದೋಸೆ ಮಲ್ಪೋತ ಆ ಹದಕ್ಕೆ ಮಂತೊಂಡ ಇತ್ತೆಂದೇನು ಪೂರ ನಮಕ್ ಮಿಕ್ಸ್ ಮಲ್ತೊಂದ ತುಲೆ ಈ ಹದಕ್ಕೆ ಮಿಕ್ಸ್ ಮಲ್ತೊಂಡ ಇತ್ತು ನೆಟ್ಟೊಂಚೂರು ಚೂರು ಗಂಟು ಅಂಚಿತ್ತು ನಂಚ ಈ ಕೈಲ್ಡೆ ಒಂದು ಶೋಕ್ ಮಿಕ್ಸ್ ಮಲ್ತೊಂಡೆ ತುಲೆ ಈ ಹದಕ್ಕೆ ಮಂತದೆ ಒಂದು ಹದ ಆನಾಗ ನಮ್ಮ ಎಣ್ಣೆ ಬೆಚ್ಚಾರ ದೀವೊಂದ ತುಲೆ ಮಲ್ಪ ಫಸ್ಟ್ಗೆ ಫಾಸ್ಟ್ ದೀವೊಂದು ಎಣ್ಣೆ ಶೋಕ್ ಬೆಚ್ಚಾವಡು ಆಯ್ ಬುಕ್ಕ ದೆನ್ ಎಣ್ಣೆಗೆ ಶೋಕ್ ಬುಡಿ ಬುಕ್ಕ ಮೀಡಿಯಮ್ ಫ್ಲೇಮ್ ಹೊಡೆದು ಇದು ಶೋಕು ಫ್ರೈ ಮಾಡ್ಕೊಡು ಕಾಯ್ಪೊಡು ನಮ್ಮ ತುಲೆ ಇಂಚ ಬೈತೊಂಡ ಅಂಡು ಭಾರಿ ಶೋಕು ಉಬ್ಬುದು ಸಾಫ್ಟ್ ಅದು ಬರ್ಪುಂಡು ನೆಕ್ ನಮ್ಮ ತೆತ್ತಿ ಪಾಡ್ದದ ಅಂಚಾದ ಶೋಕು ಉಬ್ಬುಂಡು ಇಜಿನ ನಮ್ಮ ಅಂದುಲ ಪಾಡನೊಲಿ ಸೋಡದ ಪೊಡಿಲ ಪಾಡನೊಲಿ ಸೋಡದ ಪೊಡಿ ಪಾಡ್ನಲ ಉಬ್ಬುಂಡು ಶೋಕು ಅಂಡ ತೆತ್ತಿ ಪಾಡ್ನ ಟೇಸ್ಟೇ ಬೇತೆ ತೆತ್ತಿನಕ್ಕೆ ಪಾಡುಡು ಐನೊಂಜಿ ಟೇಸ್ಟೇ ಬೇತೆ ನಮ್ಮದೇನು ತಿನ್ನಾಗ ನಮಕ್ ತೆತ್ತಿದ ಫ್ಲೇವರು ಬೊಕ್ಕ ಸಕ್ಕರೆ ಚೂರು ಪಾಡ್ದ ಸ್ವೀಟ್ ಅದು ಮಸ್ತ್ ಟೇಸ್ಟ್ ಅದು ತೆತ್ತಿ ತಿನ್ನಂಚನೆ ಆಪುಂಡು ಪಂಡ ಆತ ಟೇಸ್ಟ್ ಅದು ಪುಣಿತು ಒಂಜಿ ಸೈಡ್ ಫುಲ್ ಫ್ರೈ ಆಂಡ್ ತೆಕ್ಕುಡೊಂಜಿ ಸೈಡ್ಗೆ ತಿರ್ಗ ಉಂಡ ಅಣ್ಣಯ್ಯನ ಮಸ್ತ್ ಫ್ರೈ ಮಲ್ಪೊಡು ಪಂದಿಜ್ಜಿ ಕೆಂಪಾನೆಟ ಕಾಯ್ಪೊಡು ಪಂದಾಲೆಜ್ಜಿ ಈತೊಂಜಿ ಮೀಡಿಯಮ್ ಇಂದೊಲೆ ಈ ಕಲರ್ ಒಂಚೂರು ಕೆಂಪಾನೆಟ ಕಾಯ್ತೊಂಡ ಆಂಡ್ ಇತ್ತೆಂದು ಆಂಡ್ ದೆಂದೆತ್ತೊಂದುಲ್ಲ ತುಲೆ ಏಷ್ಯು ಕೊಬ್ಬುದು ಬೈದನತ ತಿಂಡ್ರೆಲ್ಲ ಟೇಸ್ಟ್ ಬೆಚ್ಚನೆ ತಿಂಡ ಮಸ್ತ್ ಟೇಸ್ಟ್ ಅದು ಉಪ್ಪುಂಡು ಇರಲ್ಲ ಗೆಸ್ಟ್ ಪೂರ ಬನ್ನಗ ರಪ್ಪ ಮನ್ಪೊಲಿ ನಮಕ್ ಮೈದಾದ ಪೊಡಿ ತೆತ್ತಿತ್ತನ ಆಂಡ್ ಇತ್ತ ಹೊರತ್ತ ಪೂರ ಆಂಡ್ ಇದು ಸೆಕೆಂಡ್ ಟೈಮ್ ಪಾಡೊಂದುಲ್ಲ ನಮಕ್ ಹೊರಬುಡ್ನ ಏತಲ ಪಾಡೊಂಡು ಇದಾಯ ಪಂಡ ಅವ ಅಂಟೊಂಜಿದಲ ಒಂಚೆ ಕೊಂಚ ಅಂಟೊಂಡು ಪಂದಿಜ್ಜಿ ಅಂಟೊಂಡಲ ಬೊಕ್ಕ ಅವು ಬುಡ್ಪುಂಡು ಅವು ಫ್ರೈ ಆದನಗ ಶೋ ಕಾಯ್ದನಗ ಬುಡ್ಪುಂಡು
ತೆಂಕ್ಲ ಪೂರ ಅಂಡ್ ಐನ್ ಪೂರ ದೆತ್ತೊಂಡ ತುಲೆ ಏ ಶೋಕ್ ಆದ್ ಬೈದ್ನತ ಏತ್ ಸುಲಭ ಉಂಡು ಕ್ವಿಕ್ ಆ್ಯಂಡ್ ಈಸಿ ಅದು ಮನ್ಪೊಲಿ ನಮಕ್ ನಿಖಿಲ್ಲೋರ ಈ ರೆಸಿಪಿನ ಟ್ರೈ ಮನ್ಪುಲೆ ಫ್ರೆಂಡ್ಸ್ ಎಂಚಾಂಡ್ ಪಂದ್ ಎಂಕ್ ತೆರಿಪಲೆ ಅಂಚನೆ ಇನ್ನಿತ ವಿಡಿಯೋ ಇಷ್ಟನ ಪ್ಲೀಸ್ ಲೈಕ್ ಮನ್ಪುಲೆ ಅಂಚನೆ ಫಸ್ಟ್ ಟೈಮ್ ಏನೋ ವಿಡಿಯೋ ತೊಗೊಂಡುಲ್ಲರ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಫ್ರೆಂಡ್ಸ್ ನಿನ್ನ ಫ್ರೆಂಡ್ಸ್ ಫ್ಯಾಮಿಲಿ ಪೂರೇ ನೊಟ್ಟಿಗೆಲ್ಲ ಶೇರ್ ಮನ್ಪುಲೆ ಬಾಯ್ ಬಾಯ್ ಎಲ್ಲಿ ತಿಕ್ಕಗ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.